ನಮ್ಮ ಕುಡ್ಲ ವಾಹಿನಿ ವತಿಯಿಂದ ಆಯೋಜಿಸಲಾದ ನಮ್ಮ ಕುಡ್ಲ ಗೂಡುದೀಪ ಸ್ಪರ್ಧೆ 2001ರ ಸಮಾರೋಪ ಸಮಾರಂಭದಲ್ಲಿ ಬಹುಮಾನ ವಿತರಣೆ, ಸಾಧಕರಿಗೆ ಸನ್ಮಾನ, ಪ್ರಶಸ್ತಿ ಪುರಸ್ಕಾರ ಕಾರ್ಯಕ್ರಮ ನಡೆಯಿತು. ಶಾಸಕ ವೇದವ್ಯಾಸ ಕಾಮತ್ ಅಧ್ಯಕ್ಷತೆಯಲ್ಲಿ ನಡೆದ ಕಾರ್ಯಕ್ರಮದಲ್ಲಿ ಶ್ರೀಧಾಮ ಮಾಣಿಲ ಕ್ಷೇತ್ರದ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ, ಎಂಜಿಆರ್ ಗ್ರೂಪ್ನ ಅಧ್ಯಕ್ಷ, ಭಾರತ್ ಗೌರವ ರತ್ನ ಪ್ರಶಸ್ತಿ ಪುರಸ್ಕೃತ ಉದ್ಯಮಿ ಕೊರಂಗ್ರಪಾಡಿ ಪ್ರಕಾಶ್ ಶೆಟ್ಟಿ ಅವರಿಗೆ ನಮ್ಮ ತುಳುವೇರ್ ಪ್ರಶಸ್ತಿ, ದೇಜಪ್ಪ ಬಾಚಕೆರೆಯವರಿಗೆ ನಮ್ಮ ಕುಡ್ಲ ಜನಪದ ಪ್ರಶಸ್ತಿ, ಗೋವಿಂದ ಬಾಬು ಪೂಜಾರಿ ಅವರಿಗೆ ನಮ್ಮ ಕುಡ್ಲ ಉದ್ಯಮ ಪ್ರಶಸ್ತಿ, ಮಾಧವ ಉಳ್ಳಾಲರಿಗೆ ನಮ್ಮ ಕುಡ್ಲ ಪರಿಸರ ಪ್ರಶಸ್ತಿ, ಉಡುಪಿ ಜಿಲ್ಲೆಯ ಕೊಡಂಕೂರಿನ ಶ್ರೀನಿವಾಸ ಪೂಜಾರಿ ಅವರಿಗೆ ನಮ್ಮ ಕುಡ್ಲ ನಾಟಿ ವೈದ್ಯ ಪ್ರಶಸ್ತಿ, ಉದ್ಯಮಿ ವಿವೇಕರಾಜ್ ಪೂಜಾರಿ ಅವರಿಗೆ ನಮ್ಮ ಕುಡ್ಲ ಯುವ ಉದ್ಯಮಿ ಪ್ರಶಸ್ತಿ ಹಾಗೂ ಬಿಪಿ ಕರ್ಕೇರ ಸೇವಾ ಪ್ರಶಸ್ತಿಯನ್ನ ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳಕ್ಕೆ ನೀಡಿ ಗೌರವಿಸಲಾಯಿತು. ಪ್ರಶಸ್ತಿ ಸ್ವೀಕಾರ ಮಾಡಿದ ಪ್ರಕಾಶ್ ಶೆಟ್ಟಿ ಅವರು ಮಾತನಾಡಿ, ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನ ಪಡೆದಷ್ಟೇ ಖುಷಿ ನಮ್ಮ ಕುಡ್ಲ ಪ್ರಶಸ್ತಿ ಸ್ವೀಕಾರ ಮಾಡುವಾಗ ಆಗಿದೆ ಎಂದರು. ತುಳುನಾಡಿನಲ್ಲಿ ಹುಟ್ಟಿದ್ದಕ್ಕೆ ನಾವೆಲ್ಲರೂ ಖುಷಿ ಪಡಬೇಕು. ನಮ್ಮ ಊರಿನ ಸಂಸ್ಕೃತಿಯನ್ನ ನಾವು ಕಾಪಾಡಿಕೊಂಡು ಬರಬೇಕು ಎಂದರು. ಮೋಹನದಾಸ ಸ್ವಾಮೀಜಿ ಆಶೀರ್ವಚನವನ್ನ ನೀಡಿ, ಈ ದೀಪಾವಳಿ ಕೊರೋನಾ ಗಂಡಾಂತರವನ್ನ ದೂರ ಮಾಡಲಿ. ಸ್ವಚ್ಛತಾ ಅಭಿಯಾನ, ಪ್ರಕೃತಿ, ನೀರು ನಮಗೆಲ್ಲರಿಗೂ ಬಹಳ ಮುಖ್ಯ. ಪರಿಸರದ ಸಂರಕ್ಷಣೆಯನ್ನ ನಾವು ನಿತ್ಯ ನಿರಂತರವೂ ಮಾಡಿಕೊಂಡು ಬರಬೇಕು ಎಂದರು. ವಿವಿಧ ವಿಭಾಗಗಳಲ್ಲಿ ಗೂಡುದೀಪ ಸ್ಪರ್ಧೆಯಲ್ಲಿ ವಿಜೇತರಾದವರಿಗೆ ಬಂಗಾರದ ಪದಕ, ಬೆಳ್ಳಿ ಪದಕ ಮತ್ತು ವಿಶೇಷ ಪ್ರೋತ್ಸಾಹಕ ಬಹುಮಾನಗಳನ್ನು ನೀಡಿ ಗೌರವಿಸಲಾಯಿತು. ಶಾಸಕ ವೇದವ್ಯಾಸ ಕಾಮತ್, ಕ್ರೀಡೆಯ ಅಧ್ಯಕ್ಷ ಪುಷ್ಪರಾಜ್ ಜೈನ್, ಮಂಗಳೂರು ನಗರಾಭಿವೃದ್ಧಿ ಪ್ರಾಧಿಕಾರದ ಅಧ್ಯಕ್ಷ ರವಿಶಂಕರ್ ಮಿಜಾರ್, ಬ್ಯಾಂಕ್ ಆಫ್ ಬರೋಡಾದ ಜನರಲ್ ಮ್ಯಾನೇಜರ್ ಗಾಯತ್ರಿ ರವಿಚಂದ್ರನ್, ಎಂಆರ್ಪಿಎಲ್ ಸಂಸ್ಥೆಯ ವೀಣಾ ಟಿ ಶೆಟ್ಟಿ, ವಾಮದ ಪದವು ಯಜಮಾನ ಸಂಸ್ಥೆಯ ವರದರಾಜ ಪೈ, ಕುದ್ರೋಳಿ ಕ್ಷೇತ್ರ ಅಭಿವೃದ್ಧಿ ಸಮಿತಿ ಅಧ್ಯಕ್ಷ ದೇವೇಂದ್ರ ಪೂಜಾರಿ ಸೇರಿದಂತೆ ಹಲವು ಮಂದಿ ಗಣ್ಯರು ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡರು. ಗೂಡುದೀಪ ಅದು ಹೆಂಗೆ ಇತ್ತೆಲ್ಲ ನೆನಪುಂಡು. ಮೈದದ ಗೋಂದುಡು, ಬಿದಿರದ ಕಡ್ಡಿಡು, ಬಣ್ಣದ ಕಾಕಜಿ ಪತ್ತದ ಗೂಡುದೀಪ ನಮ್ಮ ಮಲ್ತೊಂದಿತ್ತ. ನಮ್ಮ ಹಿರಿಯರು ಬುಡ್ದು ಪೋಯಿನ ಸಂಸ್ಕೃತಿ ಪರಂಪರೆಯನ್ನು ಒರಿಪೋಯರಿಗೆ ಈ ಪೀಳಿಗೆಲ್ಲ ಇತ್ತೆ ಮಲ್ತೊಂದುಲ್ಲೇರು ಪಂಡದ ಈ ಹಾಲಿಡ್ ಸಾವಿರಾರು ಗೂಡುದೀಪನು ಯಾನು ಬಣ್ಣ ಬಣ್ಣದ ಗೂಡುದೀಪನು ಬ್ಯಾತವಿದೆ ವೈವಿಧ್ಯಮಯ ಗೂಡುದೀಪನ ಇನ್ನು ಯಾನ್ತುಯ್ಯ. ಬಹುಶಃ ಈ ಸಂಸ್ಕೃತಿ ಈ ದೇಶೋಡು ನಾವು ಒಲ್ಲ ತೂರಿತ್ತಂಡ ಅವು ದಕ್ಷಿಣ ಕನ್ನಡ ಜಿಲ್ಲೆ ಉಡುಪಿ ಜಿಲ್ಲೆ ಕರಾವಳಿ ಜಿಲ್ಲೆ ಮಾತ್ರ ಅಂದೇ ಪಟ್ರೆ ಯಾನು ಹೆಮ್ಮೆ ಪಡೆಯು. ಮುಲ್ಪ ಸೇರ್ದಿನ ಮಾತ ಇನ್ನು ಬೈದಿನ ಕಲಾವಿದರನ ಕೈ ಚಳಕ, ಆ ಗೂಡುದೀಪದ ಒಂದು ಸುಂದರ ಲೋಕ, ಅವು ಮಲ್ದಿನಗಳಿಗೆ, ಸಂಯೋಜನಕಾರರಿಗೆ, ಸಂಘಟಿತರಿಗೆ, ಬೈದಿನ ಕಲಾಭಿಮಾನಿಗಳಿಗೂ, ಕಲಾವಿದರಿಗೂ, ಮಾತೆರೆಗಳ ಭಗವಂತ ದೇವರು ಎಡ್ಡೆ ಮಲ್ಪಡ ಪಂಡದು ಪ್ರಾರ್ಥನೆ ಮಲ್ತದೆ. ಒಂದು 7 ವರ್ಷದಿಂದ ಯಾನ್ಲ ನಿರಂತರವಾದ ಈ ಕಾರ್ಯಕ್ರಮಕ್ಕೆ ಬರೋದಿಲ್ಲ ಅಣ್ಣ. ಸುರುತ್ತ ವರ್ಷ ಬರ್ತಿವಕ್ಕ ಈ ಕಾರ್ಯಕ್ರಮದ ಗೂಡುದೀಪದ ಭಾಗವಹಿಸನ್ನಕ್ಕಲ್ನ ಪ್ರತಿ ಒಂಜಿ ಜನಕ್ಕಲ್ನ ಅಕ್ಕಲ್ನ ಒಂಜಿ ಮನಸ್ಸದ ಭಾವನೆ ತೋದು ಮುಕ್ಕುಲು ಮಲ್ಪುನಂಚಿನ ಕಾರ್ಯಕ್ರಮ ಪ್ರತಿ ಒಂಜಿ ಇಲ್ಲದ ಜೋಕ್ಲೆಗೆ ಜವಣರನ ಮನಸ್ಸಿಗೆ ಅವೊಂದು ಏತು ಯಶಸ್ವಿಯಾದ ಬೈದುಂಡು ಅಂದು ಪಂಡ್ರೆ ಈ ವರ್ಷ ಕೊರೋನಾದ ಸಂದರ್ಭಡ್ ಈ ಗೂಡುದೀಪದ ಪಂತ ಇಜ್ಜಿ ಅಂದು ಪನ್ಪುನಂಚಿನ ವಾತಾವರಣ ಬತ್ತಂಡು ಎಂಕು ತೋಜುಂಡು ಸರಿಸುಮಾರು ಒಂದು 300-400 ಜನ ನಮ್ಮ ಕುಡ್ಲಾಗ ಕರೆ ಮಾಡ್ತದೆ ಈ ವರ್ಷ
ಈ ಪಂಥನ ದೀಲೆ ಎಂಗುಲು ತಯಾರು ಮಲ್ಪಡ ಬೊಡ್ಚ ತಯಾರು ಮಲ್ಪಡಂದಾಂಡ ಕೆಲವು ಗುಡುದೀಪ ಮಲ್ಪರ 1 ತಿಂಗಳು 2 ತಿಂಗಳು 3 ತಿಂಗಳು ಬೋಡು ಈ ಪಂಥ ನಿಕುಲ್ ಮಲ್ಪನಂಚಿನ ಪಂಥ ಬಾರಿ ಎಡ್ಡೆ ರೀತಿಯ ಆಯೋಜನೆ ಆಪುಂಡು ಕ್ಷೇತ್ರದ ಈ ಒಂಜಿ ದೇವರನ ಸಂಪೂರ್ಣ ಆಶೀರ್ವಾದ ಆಯೋಜನೆ ಆಪುನಂಚಿನ ಈ ಕಾರ್ಯಕ್ರಮ ಕರಾವಳಿದ ಒಂಜಿ ನಮ್ಗೆ ಪ್ರತಿ ಒಂಜಿ ಜನಕ್ಲಿಗೆ ಒಂಜಿ ಭಾರಿ ಒಂಜಿ ಶಕ್ತಿ ಕೊರಪುನಂಚಿನ ಕಾರ್ಯಕ್ರಮ ಒಂದು ಆತಂದು ಅವೇನು ಆಯೋಜನೆ ಮಲ್ಪೋಡು ಒಂದು ಪನ್ಪುನ ಜನಕ್ಕಲ್ನ ಬೇಡಿಕೆನು ಯಾನ ಆನಿ ಆ ಕಾರ್ಯಕ್ರಮ ಬಂದಾಗ ಆನಿಯೇ ಒಂಜಿ ಏಳನ್ಮ ಫೋನ್ ಬತ್ತಿತ್ತಿನ ಎನ್ನ ಕನ್ನಡ ಯಾನು ಕಿಬಿಟ್ಟು ಕೇಂದೆ ಕನ್ನಡ ತೂತೆ ಐಕಾದು ಕರ್ಕೇರ ಸಹೋದರನ ಮಲ್ಪುನಂಚಿನ ಪ್ರತಿ ಒಂಜಿ ಕಾರ್ಯಕ್ರಮ ಕರಾವಳಿ ಭಾಗದ ಪ್ರತಿ ಒಂಜಿ ಕಲಾವಿದರಿಗಾವಡು ಪ್ರತಿ ಒಂಜಿ ಪ್ರೇಕ್ಷಕರಿಗೆ ಭಾರಿ ಒಂಜಿ ಅವಕಾಶ ಕೊರಪುನಂಚಿನ ಕಾರ್ಯಕ್ರಮ ಐಕಾದು ಈ ಒಂಜಿ ನಮ್ಮ ಕುಡ್ಲ ಕಾರ್ಯಕ್ರಮ ಗೂಡುದೀಪದ ಪಂಥ ಬತ್ತಿನಂಚಿನ ಅಂಚನೆ ಎತೋ ಜನ ಶ್ರೋತೃಲಿನಿ ಈ ವಾಹಿನಿಡು ತುವೊಂದುಲ್ಲೇರು ಅಕ್ಲೇಗ್ಲಾ ಪೂರ ಎಡ್ಡೆ ಆವಡು ಈ ಸರ್ತಿದ ದೀಪಾವಳಿ ದುಂಬುದ ದಿನದ ಗಂಡಾಂತರನ ಪೂರ ದೂರ ಮಂತದ್ದು ನನ್ನ ಎಡ್ಡೆ ದಿನಕ್ಕುಲ್ನ ಮಹತ್ವದವಾಯಿನಂಚಿನ ಸಂದೇಶ ಕೊರಪುನಂಚಿನ ಬೊಕ ಅಭಿವೃದ್ಧಿ ಪಥಡು ಮುಂದುವರಿಸರ ಬೋಡಾಯಿನಂಚಿನ ಅವಕಾಶಲ್ಲ ಅಂಚನೆ ಪ್ರಕೃತಿನ ಪರಿಸರನ ಒರೆಪುನಂಚಿನ ಕೆಲಸಡು ಸ್ವಚ್ಛತಾ ಅಭಿಯಾನಡಲ ಈ ನಮ್ಮ ದೇಶದ ಆ ಮಹತ್ವವಾಯಿನಂಚಿನ ನೆಲೆನು ಪೂರರೆಗ್ಲ ಅರ್ಥಮಂತೊಂದು ಪ್ರಕೃತಿ ಬೊಕ ನೀರಿನ ಆಯ್ನಾತ ಹಿಂಗಾವನಂಚಿನ ಕೆಲಸ ಅಂಚನೆ ಗಿಡ ಮರಕ್ಲೇನು ಪೂರ ಕಡೆಟ್ಲ ಅವೇನು ಬುಲೆಪಾದು ವಿಶೇಷವಾದ ತುಳಸಿ ಬೊಕ ಅಶ್ವತ್ಥ ಮರನ ಆಯ್ನಾತ ಬುಲೆಪುನಂಚಿನ ಪ್ರಯತ್ನ ಪೂರರೆಗ್ಲ ಮಯನ್ಪರ ಶಕ್ತಿ ಕೊರಡ ಇಟ್ಲ ವಿಶೇಷವಾದ ಇನಿ ವಿಶ್ವ ಹಿಂದೂ ಪರಿಷತ್ ಬೊಕ ಬಜರಂಗ ದಳದ ಅಕ್ಲೆಗ್ಲ ಒಂಜಿ ಆ ಸಂಘಟನೆಯನ್ನು ಗುರುತಿಸಿನಂಚಿನ ಕೆಲಸ ಈ ವೇದಿಕೆ ಆತಂಡು ಆ ಸಮಾಜ ಹೃದಯ ಶ್ರೀಮಂತಿಕೆಡು ಹಿಂದುತ್ವದ ಆಧಾರವನ್ನು ಪತೊಂದು ಧಾರ್ಮಿಕ ಮೌಲ್ಯ ಬೊಕ ನಮ್ಮ ಸಾಂಸ್ಕೃತಿಕವಾಯಿನಂಚಿನ ಮೌಲ್ಯನು ಅಂಚನೆ ಈ ದೇಶದ ವಿಶೇಷವಾಯಿನಂಚಿನ ಮಹತ್ತರವಾಯಿನಂಚಿನ ಇತಿಹಾಸ ಇತ್ತಿನಂಚಿನ ಪುರಾಣದ ಅಂಚನೆ ಬೆತೆ ಬೆತೆ ಆಯಾಮಡು ನಮ್ಮ ಪರಂಪರೆಯನ್ನು ಒರಿಪುನಂಚಿನ ಕೆಲಸ ಮನ್ಪುನಂಚಿನ ಸಂಘಟನೆ ಕ್ರಿಯಾಶೀಲವಾದ ಐಕ್ಲ ದೇವರಾತ ಶಕ್ತಿ ಕೊರಡು